ಹಿಂದೂ ಸಂಘವೆಂದು ಭಾರಿ ಸಂತೋಷ ಆಗಿ ಅರ್ಥಪೂರ್ಣವಾದಂಚಿನ ಮೆರವಣಿಗೆ, ಅರ್ಥಪೂರ್ಣವಾದಂಚಿನ ಜೋಡಣೆ, ಅರ್ಥಪೂರ್ಣವಾದಂಚಿನ ಸಭೆ ಸೊಲ್ಲೆಕು ಈ ಕೂಟ ಜೊತೆ ಎದುರು ಇರೋ ಏರು ಬೆಂತೇರೋ ಅಕ್ಲೆ ಹೊರ ತಾಟಿ ಕೊಟ್ಟು ನನಗೆ ಒಂದನೆ ಕೊಡ್ತಾರೆ. ಮೂಜಿ ಕಾರಣನು ಉಲ್ಲೇಖ ಮಲ್ತಿದೆ. ನಾನು ಪನ್ನಗ ಜನಪದ ಸಂಶೋಧಕರೆಂದು ಬಂದಿದೆ. ಸಂಶೋಧನೆದಂತೆ ಸೂಕ್ಷ್ಮ ದೃಷ್ಟಿಯ ಉಪ್ಪು ನಡೆದವರ ಮೂಜಿ ವಿಚಾರನೆ ನಾನು ಸೂಕ್ಷ್ಮವಾದ ತಗೊಂಡೆ, ಅಗತ್ಯವಾದ ಉಲ್ಲೇಖ ಮಲ್ಕೊಳೆ. ದಬಂಡ ಈ ಕಾರ್ಯಕ್ರಮದ ಉದ್ದೇಶಗಳು ಇಂಜ ಕೈತಲು ಪನ್ಪುನ ಸಲ ಒಂಜಿ ಮೆರವಣಿಗೆ ಒಂಜಾತು ಜೋಕುಲಿತ್ತರು, ಬೇತೆ ಬೇತೆ ವೇಷ ಇತ್ತದು, ಬೇತೆ ಬೇತೆ ಕಾರ್ಯಕರ್ತರಿತ್ತರು, ಒಂಜಾತು ಮಿತ್ರರು ಇತ್ತರು. ಯಾನು ಕಲ್ಲಮುಡ್ಕೊರದೆ ಈ ಮಣ್ಣಿಗೆ ಕಾರದೀನಾಗ ಎಂಕ ಸುರೂಕು ಕೇಳಿ ಒಂದು ಡೋಲುದ ಸ್ವರ ಬಾಬಣ್ಣ ಡೋಲುದಾರಲ್ಲೇ ರೋಲಣ್ಣ ಆ ಬಾಬಣ್ಣನ ಆ ಡೋಲುದ ಕೂಟದಾದೊಂದು ಐನು ಕಲ್ಲಮುಡ್ಕುರದ ಹಿಂದೂ ಸಂಗಮದ ಮೆರವಣಿಗೆದ ಸುರೂಟು ಪಾಡಿನ ಇಡೀ ವಿಶ್ವಗ ಕಲ್ಲಮುಡ್ಕೂರು ಕೊರ್ತಿನ ಸಂದೇಶ. ಒಂದು ಕಾಲೋಡು ಅಂಗಣ ಪೊಗ್ಗೆರ ಬಲ್ಲಿ ಇತ್ತಿನಂಚಿನ ಒಂದು ಕೂಟ ಇನಿ ಇಡೀ ಸಮಾಜದ ಭೇದದಾಂತೆ ಕೂಡಿನ ಸಭೆತ ಮಾಮಲ್ಲ ಶೋಭಯಾತ್ರದ ಮುಂಚೂಣಿಡುಂಡು ಪುನವು ಹಿಂದೂ ಸಂಗಮ ನಿಜ ಅರ್ಥಗಳು ಸಂಗಮ ಆತಲು ಪನ್ಪನೆಗೆ ಸಾಕ್ಷಿಯಿಂದ ಅಗೆಲ್ಲುವೆ ರಡ್ಡಲೆತ್ತ ಉದ್ದೇಶಪೂರ್ವಕವಾದ ಇನ್ನಿತ ಕಾರ್ಯಕ್ರಮದ ಆಯೋಜಕರು ಈ ವಿಶಾಲ ಪ್ರಾಂಗಣದ ಬಂದಾಗ ರೆಡ್ ಮಹಾತ್ಮರನ ಕಟೌಟಲು ಪಾಲ್ಗೊಂಡು ಸಂವಿಧಾನ ಶಿಲ್ಪಿ ಡಾಕ್ಟರ್ ಬಿ ಆರ್ ಅಂಬೇಡ್ಕರ್ ಬೊಕ ಜಗದ್ಗುರು ಆಯ್ನೆಂಚಿನ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳು. ಸಾಮಾನ್ಯವಾಗಿ ಮುಕ್ಕುಲಿ ಇರುವವರನ್ನ ಫೋಟೋ ವಿಚಾರನ ಪತ್ತೋ ಒಂದೇ ಅಕಲು ಹಿಂದೂ ವಿರೋಧಿಯಿಂದ ಪ್ರತಿಬಿಂಬ ಮತ್ತೊಂದು ಬೈದಿ ಅಕಲ ಫಾಲೋವರ್ಸ್ ನೇರುಲೇರೋ ಅಕಲೇ ನಮ್ಮ ಹಿಂದೂ ಹತ್ತು ನಮ್ಮ ಈ ಕೇಸರಿ ಪಾಡು ಜಿಂದು ಬನ್ನೊಂದು ಬೈದಿ. ಉದ್ದೇಶಪೂರ್ವಕವಾದ ನಮ್ಮ ಅಕ್ಕಲು ಪನ್ಪನ ವಿಶಾಲ ಅರ್ಥೋಡು ಅಕಲು ಇರುವರನ್ನ ಜೋಡಣ ಮಂತದಿರತ್ತೆ. ಇಂದುಲ ಕಲ್ಲಮುಡುಕೂರು ಸಮಾಜ ಕುರಿತಿನ ಮಲ್ಲ ಸಂದೇಶ ಮೋಚಿನತ ಅಧ್ಯಕ್ಷತೆ ವಹಿಸಿದ ವಿವೇಕಣ್ಣ ಇಂದಿನ ಮುತಾಲಿಕೆಯ ಎದುರು ಬೆಂದಿನ ಭಾಸ್ಕರರು ಸಂಯೋಜಕರ ಗುರು ಸುಖೇಶ್ ಅಣ್ಣ ಈ ಬಂಟೀಸ್ ಕಟ್ಟಿದಂತೆ ಆರೆಂಜ್ ಕಲರ್ ಕೇಸರಿ ಹೋಲ್ಸೇಲ್ ಮುಟ್ಟ ಎಷ್ಟು ಪೇಮೆಂಟ್ ಆಗ್ತದೆ ಬಂತಾರೆ, ಎಷ್ಟು ಪೇಮೆಂಟ್ ಕೊಡ್ತಾರೆ? 4,000 ಉಚಿತ. ಉಚಿತ ಬಂಟಿಂಗ್ಸ್ ಗೊಜ ಕಟ್ಟಿಲಕ್ಕೆ ಆಂಡಲ ಕೋಡರಾತ್ರ ನಿದ್ರೆ ಕಜರುದು ಮುರಾಯಿದು ಬೆಂದದು ಬೈಟದ್ದು ಸೇರುದು ಕೈತ ಒಂಜಿ ಒಂಜಿ ಈತು ಪುಂಡಿ ಕಮಾಯಿದ ಒಂಜಿ ಭಾಗನ ಇತ್ತು ಪಾಡುದು ನಮ್ಮನ ಕಡೆ ಪಾಡು ಪಂಡದು ಓಲ್ನ ಕಟೌಟ್ ಉಡ್ಲ ತೋಜ ಅಂದೆ ವಾ ಟಿವಿ ವಾಹಿಂದಿನ ಸ್ಟೇಟ್ಮೆಂಟ್ ಕೊರ ಅಂದೆ ಖಾಲಿ ನಮ್ಮ ಧರ್ಮದ ಕಲ್ಪನ ಒಂದೇ ಒಂದು ಸದುದ್ದೇಶಡು ರಾತ್ರಿ ಪಗಲು ಬೆಂದು ಈತು ಅಲಂಕಾರ ಮಂತಿರುತ್ತೆ. ಕಲ್ಲುಮುಡುಕೂರದ ಹಿಂದೂ ಸಂಗಮ ಆ ಏರು ಕಟ್ಟಿದರೆ ಆ ಸ್ವಯಂ ಸೇವಕರನ್ನ ಆ ಕಾರ್ಯಕರ್ತರನ್ನ ಆ ಸಂಘಟಕರನ್ನ ಸಂಗಮ ಅಕ್ಲೇಗೆ ತಿರ್ತಿ ಸಂದೋದು ಅಕ್ಲೇಗೆ ತಂದು ಮುಂಜಾರ್ತೋಡು ಕಲ್ಲಮುಡುಕೂರದ ಈ ಸಭೆ ಉಂಟೆ ಇಂದು ಹಿಂದೂ ಸಂಗಮಡಿ ಕಲ್ಲಮುಡುಕೂರುನು ಹಿಂದುತ್ವದ ಮಲ್ಲ ಮುಣುಕೂರು ಮಾಡ್ತಿಲ್ಲ ಅಂತ ಯಾರು ಹೇಳಿದ್ರು. ಅಚ್ಚಾತು ನಿಜ ಸಂತೋಷ ಹುಡ್ಕರದು ಬರ್ಕೊಂಡಂಚಿನ ಸಮಯ ಬಂದುಲೆ. ಸಾಮಾನ್ಯವಾದ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘನ ಉಲ್ಲೇಖ ಮಲ್ಪುನಗ ರಡ್ಡು ಪದನು ಬಳಸುವ ಕ್ರಮ ಒಂಜಿ ಅವಿಚ್ಛಿನ್ನ ಒಂಜಿ ಅವಿನಾಶ. ಅವಿಚ್ಛಿನ್ನ ಸಂಘಟನೆಯಾದ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘ. ಅವಿಚ್ಛಿನ್ನ ಪಂಡ ವಿಚ್ಛಿನ್ನವಲ್ಲದ್ದು, ವಿಚ್ಛಿನ್ನ ಪಂಡ ಭೇದ. ಓ ಕತ್ತೆರಾಂದೆ ದುಂಬು ಬತ್ತುಪ್ಪುಂಡು ಓ ಅಳಿದಾಂತೆ ನಡುಟು ಉಂಟಾವಂತೆ ನಿರಂತರತೆನು ದೀವೊಂದು ಎದುರು ಬರ್ಕೊಂಡು ವಿಚಿನ್ನವಲ್ಲದ್ದು ಚಿನ್ನ ಐಕ್ ವಿಶೇಷಣ ಸೇರಿನ ವಿಚಿನ್ನ ಹಾಕೊಂಡು ಅವು ದಾಂತಿನವು ಅವಿಚ್ಛಿನ್ನ ಪಂಡ. ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘ 100 ವರ್ಷ 1925 ಹಿಡಿದು 2025 ಮುಟ್ಟ ಓಲ ಕಡಿಯಂದೆ ಅಳಿಯಂದೆ ಕುಂದುದಾಂತೆ ನಿರಂತರವಾದ ಉಳೆದು ಬೈದಲು ಪನ್ಪೊನೆಕವು ಸೂಕ್ತ. ರಡ್ಡನೆತ್ತು ಅವಿನಾಶ ಅವಿನಾಶ ಅವಲಂಚನೆ ನಾಶ ವಿಶೇಷಣ ಸೇರ್ನಾಗ ವಿ ಬೊಕ ವಿನಾಶ ವಿನಾಶ ಆ ಸೇರ್ನಾಗ ಅವಿನಾಶ. ಈ ಅವಿಚ್ಛಿನ್ನ ಬಂದ್ಪರು ನಡತ್ತು ಬತ್ತಿನ ಸಾದಿನ ಪಂಡ ಅವಿನಾಶ ಬಂದ್ಪರು ನನ್ನ ದುಂಬುಗು ಪೋಪುನೇನು ಬಂದ್ಪರು
ವಿನಾಶ ಇದಕ್ಕೆ ಕಡೆ ಕೊಡಿಜಿ ತುಳುನಾಡಿನ ಕಡಲುನಕ ಕಡೆ ಕೊಡಿಜಿ ನಿರಂತರವಾದ ಗುಳೆಯೊಂದು ಬರಬಹುದು. ಅಂಚಿನ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘವು ಶತಾಬ್ದಿ 100 ವರ್ಷ ಒಂಜತ್ತರಡ್ಡತ್ತು 100 ವರ್ಷ ಈ 100 ವರ್ಷ ಹಾಕುನ ಪೊರ್ತುಡೆ ಏತ್ ಅದೃಷ್ಟದ ಸಮಯತುಲೆ म्हणजे ಕಾಲುಡು ಸ್ವಾತಂತ್ರ್ಯದ ಪೋರಾಟ ಮಲ್ಲ ತಾಂಕ ತಾಕತ್ತು ಕೊರ್ನಂಚಿನ ವಂದೇ ಮಾತರಂ ಪನ್ಪುನ ಬಂಕಿಮ ಚಂದ್ರ ಚಟರ್ಜಿ ಬರೆಯಿನ ವಂದೇ ಮಾತರಂ ಪದಕ್ಕೂ ಈ ಸಲ 105 ವರ್ಷ ಸಂದುಲು ಆನಿ ಕಾಲೋಡು ಮೊಹಮ್ಮದ್ ಗಜ್ನಿ ಪನ್ಪುನಂಚಿನ ದೂರ್ತೆ ಬತ್ತದು ಗುಜರಾತದ ಸೌರಾಷ್ಟ್ರ ಸೋಮನಾಥ ದೇವಸ್ಥಾನದ ಮಿತ್ತು ದಾಳಿ ಬಂತೆ ಆ ದಾಳಿ ಮಲ್ತದು ಈ ವರ್ಷದ 1,000 ವರ್ಷ ವಾ ಧ್ವಜನು ರಾಪಾಂಡ ಅರಬೈ ಪಕ್ವೇರೋ ವಾ ಧ್ವಜನು ರಾಪಾಂಡ ಅರಬೈ ಪಕ್ವೇರೋ ಅವೇ ಧ್ವಜನು ಸರಯು ಸುದೆತ್ತ ಬರಿಟು ಪುನಃ ಅಯೋಧ್ಯನ ಹೊಸ ರಾಮ ಮಂದಿರದ ಕೊಡಿಯರಾಯಿನ ವರ್ಷ ಇದು ನನ್ನ ಮಾತಾಡಿದ್ರೆ ಒಂತೆ ಅಭಿಮಾನ ಜಾಸ್ತಿ ಅನ್ಕೊನವು ಎಲ್ಲ ಮಣ್ಣು ಉಳ್ಳಾಳದ ವೀರರಾಣಿಯ ಬಕ್ಕ ಕಡಲ ಮಾರ್ಗೋಡು ಭಕ್ತಿನ ಕೆಂಪು ಕುಜಲ ಕೆಂಗುಡೇರ್ನ ಕಪ್ಪಲು ಕೊತ್ತಾದು ತನ್ನತನದ ತಾಕತ್ತನ್ನು ಚೌಟ ರಾಣಿದ ಪಂಪನ ಕೀರ್ತಿ ಪಡೆದು ಮಾಮಲ್ಲ ತುಳುನಾಡದ ಮಾಮಲ್ಲ ಕೀರ್ತಿನ ಇಡೀ ಭಾರತವು ಸುರುತ್ತ ಸ್ವತಂತ್ರದ ಪೊಂಬಾಟದ ರಾಣಿ ಉಳ್ಳಾಲ್ದಿ ಪಂಪನ ಕೀರ್ತಿ ಪಡೆದ ಆ ವೀರರಾಣಿ ಹಬ್ಬಕ್ಕ ಹುಟ್ಟುದು ಈ ವರ್ಷದ 500ನೇ ವರ್ಷ ಅಂಚಾದು ಈ ವರ್ಷ ನಮ್ಮ ಜೂವಡುಲ್ಲ ಪಂಪನವೇ ಮಲ್ಲ ಅದೃಷ್ಟ ಈತೆ ಬಂತು ಜೂವಡುಲ್ಲ ಪಂಪನವೇ ಮಲ್ಲ ಅದೃಷ್ಟ ಸಂಘ ಸುರಾನ ಗೊಪ್ಪುನಕ್ರು ಈ ಸಭೆಟೆ ಲೋಪಾದು ಸಂಘ ಗೈನುದಾನ ಗೊಪ್ಪುನಕ್ಲು ಹೇಳಚ್ಚಿ ನೂದಾನಗ ನಮ್ಮ ಉಲ್ಲತ್ತೆ ವರೆಬ ಕೊಂಜಿತ್ತೆ ಫೋಟೋಗ್ರಾಫರ್ ಅನ್ನ ಹೊರ ಎದುರುಗಡೆ ಇತ್ತ ಇನ್ನು ನಮ್ಮ ಒಂದು ಸಂದೇಶವಾದ ತೋಜಾವಡು ತುಕ ಹುಗೇಲಿಗೆ ಪಾಡ್ನಂಚಿನ ಕೇಸರಿ ಶ್ರದ್ಧೆ ಪುಣೆ ಕೆಟ್ಟು ರಾಮ್ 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 ಪಂಪ ಎನಿಕಲು ಒದ್ದಗು ಬೀಜವಾಡೋದು ಇದು ಭಾರಿ ಮುಖ್ಯ. ಈ ಫೋಟೋ ವೈರಲ್ ಹಾಕೊಂಡು ಈ ಫೋಟೋ ಕಲ್ಲಮುರ್ಕೂರದ ಹಿಂದೂ ಸಂಗಮದ ಸಾರ್ಥಕತೆಗೆ ಸಾಕ್ಷಿ ಹಾಕೊಂಡು ಬೆರಕುಲಗ ಕೈ ಈ ನೋಟ ರಾಮ್ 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 ಬರೋ ಕಣ್ಣಿಗೆ ಪರ್ಬ ಬಂದರೆ ಕಲ್ಲ ಮುನ್ಕೂರದ ಈ ಒಂಜಿ ಮೂಲೆದು ಈ ಗ್ರೌಂಡ್ ಹಿಂದೂ ಸಂಗಮ ಮಲ್ತಿನ ಮಾತ್ರ ಇಡೀ ಭಾರತದ್ದು ಹಿಂದುತ್ವದ ಜಾಗೃತಿ ಆಪುಣ ಅಂತ ಕೆಲವರಿಗೆ ಸಂದೇಹ ಒಂತೆ ವಿಡಂಬನ ಮಲ್ಪುನಕ್ಲಿ ಇಂದೇನು ಟೀಕೆ ಮಲ್ತಿನವು ಲೋಕು ಆಡ ನಂಗೂ ಗೊತ್ತುಂಡತೆ ಆನಿ ನಾಗಪುರತ್ತ ಒಂಜಿ ಕಿನ್ಯ ಬೂರುಡು ಡಾಕ್ಟರ್ ಜಿ ಸಾರತ್ತ 1925 ಒಂಜಿ ಶಾಖೆ ಮುಖೇನ ಪ್ರಾರಂಭ ಮಲ್ತಿನಂಚಿನ ಸಂಘಟನೆ ಆ ಮೂಲೆಡು ಪ್ರಾರಂಭ ಆತಿನ ಆ ಸಂಘಟನೆ ಇನ್ನು ನಿರಂತರವಾದ ಬುಳೆದು ಎತ್ತು ವಿಸ್ತಾರಗೆತ್ತು ಎತ್ತು ಜನಕ್ಕೆಲ್ಲ ಗೇನಗೆಂದು ಪನ್ಪನವು ಭಾರಿ ಮುಖ್ಯ ಅಂಚಾದು ಒಂಜಿ ಮೂಲೆಡು ಉಂಡು ಪಂಡ ಅವು ನಿರರ್ಥಕವಾದ ಇಜಿನ ಒಂಜಿ ಸಮಾಜ ಪರಿವರ್ತನೆಗೆ ಪ್ರೇರಣೆ ಆಪುಂಡ ಪನ್ಪನ ಸಂದೇಹ ನಮಕ್ ಬೊಡ್ಚಿ ಇದು ನಿಜ ಅರ್ಥಡು ಜನಮಾನಸಗಿತ್ತುನ ಸಮಾಜ ಪರಿವರ್ತನೆಗೆ ಎತ್ತು ನಂಚಿನ ಸಂಗಮ ಅಂದು ಪನು ಬಹುಶಃ ಯಾನಿ ಹೆಣ್ಣುನ ಪ್ರಕಾರ ಬರ್ಪುನ ಸಾಧಿರುವ ಜಾತ್ ಅವಳವಳು ಜನ ಸೇರಿದ ಹಿಂದೂ ಸಂಗಮಗೆ ಸೇರ್ಲಂಚಿನ ಅಂತೂತೆ ಎನ್ನ ಊರುಡುಲ ಇನಿ ಎಂಕಲ್ಲ ಮಂಡಲದ ಹಿಂದೂ ಸಂಗಮ ದಿಂಜ ಜನ ಇಡೀ ಈತನೆಟ್ಟತ ಇತಿಹಾಸವು ದಿಂಜ ಜನ ಇಲ್ಲು ಬೇಲೆ ಬುಡುತು ಸಾಮಾನ್ಯರು ಜಬುದಾರಿ ವಿಶೇಷವಾದ ವಯಸ್ಸರ ಇಜ್ಜಾಂದಿನಕ್ಕೆಲ್ಲ ಇಲ್ಲು ಜತ್ತದು ಒಂಜಿ ವೇಳೆ ಹಿಂದೂ ಸಮಾಜೋತ್ಸವ ಸಂಗಮಗ ಸೇರಿದಿತ್ತಂದ್ರೆ ಅವು ಈ ಸಲತೆ ಈ ಶತಾಬ್ದಿದ ಕಾರ್ಯಕ್ರಮಗೂ ಮಾತ್ರ ಅಂಚಾದು ದಿಂಜ ಸಾಮಾನ್ಯರು ಬತ್ತೇರು ಮಾತಾ ವರ್ಗದಕ್ಕಲು ಬತ್ತೇರು ಭೇದದ ಅಂತೆ ಒಂಜಿ ಎಡ್ಡೆ ಸಂದೇಶ ಈ ಮುಖೇನ ಪ್ರಸರಣ ಆಂಡು ನಮ್ಮ ಇನ್ನೊಂದು